ನಮಸ್ಕಾರ. ಎಂಚ ನಿಕ್ಲು ಮಾತ ಸೌಖ್ಯದ? ಯಾನದು ಸೂಪರ್ ಆದಲ್ಲ. ನಿಕ್ಲೆಗ್ ಒಂಜಿ ವಿಷಯ ಗೊತ್ತುಂಡು, ಯಾನ್ ಇನಿ ತೀರ್ಥಹಳ್ಳಿಗೆ ಬೈದೆ. ದಾಯೆಂದ್ ಪನ್ನಗ ಇನಿ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ದ ಮೇಕಪ್ ಇತ್ತುಂಡು. ಫಸ್ಟ್ ಟೈಮ್ ಯಾನ ಪ್ರೀ ವೆಡ್ಡಿಂಗ್ ಶೂಟ್ದ ಮೇಕಪ್ಗೆ ಬರ್ಪುನು. ಅಂಚ ತೀರ್ಥಹಳ್ಳಿಗೆ ಬೈದೆ. ಮಸ್ತ್ ಲಾಂಗ್ ಬೈದ ಇನಿ. ದುಮ್ಮನಾನಿ ಬತ್ತದ ಸ್ಟೇ ಆತ ಮೂಲು ರೂಮುಡು. ಯಾನ್ಲ ಎನ್ನ ಅಕ್ಕನ ಮಗೆ ಉಲ್ಲೆ. ಕ್ಲೈಂಟ್ ಕಾಂಡೆ ಪುಲ್ಯ ಕಾಂಡೆ ಬೇಗ ಬರ್ಪೆ ಬಂಡೇರು. ಅಂಚ ಬೊಕ್ಕದಾದ ಪಂಡ ದಾದ ದಾಲ ಇಜ್ಜಿ. ತೀರ್ಥಹಳ್ಳಿಡ್ ಮೈನ್ ಸಿಟಿ ಟೆಂಕಲ್ ರೂಮ್ ಅಂದ ಅಲಂಕಾರಡ್. ಜಸ್ಟ್ ₹600 ಮಾರ ಆವೊಲಿ ಮಾತ್ರ. ಕುಡೊಂಜಿ ಕೋಡಿಗೆ ಪೋಯ, ಅವ್ಲು 1500ಗೆ. ಮಂಡೆ ಹೆಚ್ಚಾಂಡ್ ರೂಮ್ದ ರೆಂಟಿಗೆ ಇಂದು. ಬೊಕ ಎಂಕಲ್ ಬತ್ತಿನಿ ಇಡೆಗುಂಡತ ಮೂಜಿ ಬಸ್ ಪಗತದ ಬಸ್ಸಿಟ್ಟು ಬತ್ತೀನಿ. ಫಸ್ಟ್ ಟೈಮ್ ಮಾರೆ ಯಾನ್ ಮೇಕಪ್ಗೆ ಬಸ್ಸಿಟ್ಟು ಪೋಪುನು. ಓಕೆ, ಇತ್ತೆ ಎಂಕಲ್ ಇತ್ತೆ ವಣಸ್ಗ್ ಪಿದಾಡಿಯ. ಬನ್ನಗ ಬಡವುಡು ಲೋಕ ಇಜ್ಜಿ. ಸ್ಲೈಸ್ ಮ್ಯಾಂಗೋ ಜ್ಯೂಸ್ ತಂದು ಬೊಕ ಲೇಸ್ ಲೇಸ್ ತಿಂಡ. ಲೇಸ್ ಲೇಸ್ ತಿಂಡ. ಬೊಕ ಒಂಜಿ ಪಂಪುಡು ಕುರ್ಕುರೆ ವೈರಸ್ ಮತ್ತದಿಲ್ಲ. ಹ್ಞೂ, ಓಕೆ, ಡನ್. ಎಂಕುಲು ಇತ್ತ ನನ್ನ ಒಣಸ್ಕ ಪಾಪ ಬರಿಟೆ ಮಯೂರ ಹೋಟೆಲ್ ಉಂಡು. ಅಡೆ ವೆಜ್ ಹೋಟೆಲ್. ಇನಿ ಗುರುವಾರದ, ಅಂಚಾದ ವೆಜ್ ತಿನ್ಕ ಅಂದ್. ಬೊಕ ಲಾಂಗ್ ಪೂರ ಬತ್ತಂಡ ವೆಜ್ ತಿನ್ನೋಡು, ನಾನ್ ವೆಜ್ ತಿಂಡ್ರೆ ಬರಲಿ. ಎಂಕ ನಾನ್ ವೆಜ್ ತಿಂಡ್ರೆ ಹತ್ತಿನಡ ತಿಂತೊಲಿ ನಾನ್ ವೆಜ್ ಅದ ಮೇದನು. ವಿಷಯದ ಪಂಡ ಪ್ಲಗ್ ಸರಿ ಇಜ್ಜಿ. ಯಾಕೆ ಮೂಲ್ ದೀತೆ ಎಲ್ಲ ಮೆಷಿನ್ ಎಂಚ ವರ್ಕ್ ಮನ್ಪುನಂದು ಗೊತ್ತುಜ್ಜಿ. ಇಡಗ್ಲೆ ತಂದು ಬರೋಡು ಕ್ಲೈಂಟ್ ಮುಲ್ಪ ಮಿರರ್ ಮೂಲು ಉಂಡು. ಒಂಚೂರು ದರಿದಿನ ಪನ್ಪೇರ ದರಿದಿನ ಮಿರರ್ ಮೋನೆ ತೂಯರ ಬಲ್ಲಿಂದ. ಅವು ತಿರ್ತು ದರಿದಿನಿ, ಎಂಕ್ಲು ಚೂರು ಮಿತ್ತಡ್ದು. ಹಾಕನೆ. ಓಕೆ ಓಕೆ, ಇನಿತ್ತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನುವೆ. ಫುಲ್ ವೀಡಿಯೋ ತೂಲೆ, ಸ್ಕಿಪ್ ಮನ್ಪಂದೆ ಸಪೋರ್ಟ್ ಮನ್ಪುಲೆ ಎಂಕ್. ನಿಕ್ಲೆ ನಾನು ಹೋಟೆಲ್ ತಿಕ್ಕುವೆ, ದಾದಪುರ ಫುಡ್ ತಿಂದ ಮನ್ಪೆ. ಹೋಟೆಲ್ಗೆ ಬೈದ. ಹೋಟೆಲ್ ಬಟರ್ ರೋಟಿ, ಬಟರ್ ರೋಟಿ. ಬಟರ್ ಪನ್ನೀರ್, ಬಟರ್ ರೊಟ್ಟಿ. ಹಾಂ, ಬಟರ್ ರೋಟಿ ಪಂಡ ಮೂಜಿ, ಬೊಕ್ಕ ಒಂಜಿ ಪನ್ನೀರ್ ಟಿಕ್ಕಾ ಮಸಾಲ ಪಂಡ, ಬೊಕ್ಕ ಒಂಜಿ ಪನ್ನೀರ್ ನೂಡಲ್ಸ್ ಪಂಡ ಅವೈ. ಬೊಕ್ಕ ಲಾಸ್ಟ್ಗೆ ಒಂಜಿ ಐಸ್ ಕ್ರೀಮ್ ಪನೋಡು ಒಂದುಲ್ಲ. ಬಂಜಿಡ್ ಜಾಗ ಖಾಲಿ ಇತ್ತಂಡ ಇತ್ತನೆ ಪನ್ಪುಜ ಲಾಸ್ಟಿಗೆ. ಬೊಕ್ಕ ತಿನಿಯರ ಇಜ್ಜಿಂಡ ಇಲ್ಲ ಕೊನರೆಲ್ಲ ಹತ್ತು ಮುಲ್ಪರ್ದು ಇಲ್ಲಡೆ ಎಂಚ ಕೊನೊಪು ತೀರ್ಥಹಳ್ಳಿಡುಲ್ಲದ ಅಂಚನೆ. ಬೊಕ್ಕ ಏರ್ಲೈನ್ನ ವೀಡಿಯೋನ ತೀರ್ಥಹಳ್ಳಿದಾಗ ತೂವೊಂದಿತ್ತಾರೆ, ನಾನು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಂತ ಪನ್ಲೆ. ದಾದೆ ಎಂಕುಲು ಅಕಡ ಕೇಂಡ, ಈ ಊರದ ಸ್ಪೆಷಲ್ ಫುಡ್ಡು ಒಂದು ದೋಸೆ ಐಟಮ್ ಪಂಡೇರು. ಬಟ್ ಇತ್ತೆ ದೋಸೆ ಬೊರ್ಚಿಂದ ಇಲ್ಲ. ಕಾಂಡೆ ಮಿನಿ ತಿನ್ನೋಡು ದೋಸೆ ತೂಡು. ಒಂಜೊಂಜಿ ಊರಿಗೆ ಹೋದ ಒಂಜೊಂಜಿ ಟೇಸ್ಟ್ ಮನ್ಪು. ಎಂಕುಲು ಆರ್ಡರ್ ಮಲ್ದಿನ ಫುಡ್ ಬತ್ತಂಡ್. ಪನ್ನೀರ್ ಟಿಕ್ಕಾ ಮಸಾಲ, ಬೊಕ ಮೂಲು ಬಟರ್ ನಾನ್, ನೀರುಳ್ಳಿ ಪೂರ ಕೊರ್ತೇರು. ದೆತ್ತೊನ್ಬೆ ದನು. ಮೂಜಿ ರೋಟಿ ಉಂಡು, ಏತು ತಿನ್ಪ ತೂಪೆ. ತೀರ್ಥಹಳ್ಳಿದ ಫುಡ್ಡನ್ನು ಟೇಸ್ಟ್ ಮಂತೊಂದುಲ್ಲೆ. ಸೇಮ್ ಟು ಸೇಮ್ ಫುಡ್ಡು, ದಾಲ ಚೇಂಜಸ್ ಇಜ್ಜಿ. ಶೋಕುಂಡು ಮಾರೆ, ಸತ್ಯ, ಸೀರಿಯಸ್ಲಿ ಸೂಪರ್. ನೀರುಳ್ಳಿ ಕೊಡ್ತಾರೆ ತಿನ್ನರ. Super, 10 out of 10 food. ಭಾರಿ ಶೋಕುಂಡು. ನೆಕ್ಸ್ಟ್ ಪನ್ನೀರ್ ನೂಡಲ್ಸ್ ಬರ್ಪುಂಡು. ಮೆನ್ನು ತಿಂದ ಬೊಕ್ಕ ಪನ್ನೀರ್ ನೂಡಲ್ಸ್ ತಿನ್ನಗ ಬರ್ಪೆ ನಿಕಲ್ನ. ಎಸ್, ನೂಡಲ್ಸ್ ಬರ್ತಂಡ. ಪನ್ನೀರ್ದ ಮಸಾಲ ಸೂಪರ್ ಇತ್ತು ಮಾತ್ರ. ಖುಷಿ ಆಂಡ್ ತಿಂದರೆ. ಇತ್ತೆ ನೂಡಲ್ಸ್, ಪನ್ನೀರ್ ನೂಡಲ್ಸ್ ತಿನ್ನೋದಿಲ್ಲ. ಸೀರಿಯಸ್ಲಿ ಪನ್ಪೆ, ಫುಡ್ ಮಸ್ತ್ ಶೋಕ್ ಉಂಡಾಗ. ನೂಡಲ್ಸ್ ಎಂತಿನ ಮಸ್ತ್ ಟೈಮ್ ಆಂಡ್, ಬಟ್ ಭಾರಿ ಶೋಕ್ ಉಂಡು. ತುಂಡು ತುಂಡು ಮಂದೇರು ನೂಡಲ್ಸ್. ಅಮೇಝಿಂಗ್. ಮೂಲು ಮಸ್ತ್ ಕಸ್ಟಮರ್ಸ್ ಉಲ್ಲೆರ್. ಫುಡ್ಡುಲ ಎಡ್ಡೆ ಉಂಡು, ಮಸ್ತ್ ಎಡ್ಡೆ ಉಂಡು ಫುಡ್ಡು. ಮೊಕಲ್ನ ಸರ್ವಿಸ್ಲ ಬೆಸ್ಟ್ ಉಂಡು. Hotel Mayura, pure veg hotel, super. ಅವು ತೆಕ್ಕರೆ ನೀರುಳ್ಳಿಗೆ ಪೆಪ್ಪರ್ ಸಾಲ್ಟ್ ಬೊಕೆ ಒಂದು ಲಿಂಬೆ ಪುಳಿ ಪುಂಟಿ ಮಸ್ತ್ ಟೇಸ್ಟ್ ಬರ್ತದೆ. ದನು ಬಂದು ಫುಲ್ ಅಂಡ ಐಸ್ ಕ್ರೀಮ್ ಜ್ಯೂಸ್ ಆಡಲ್ಲ ವರ್ಕ ಐಸ್ ಕ್ರೀಮ್ ತಿನ್ಕ. ಶುರು ಕಂಚನ ಅವಳು ಬೋಡೊಂದಿಲ್ಲ ಬೋಡೊಂದು ಲಾಸ್ಟಿಗೆ ಬಂದಿಲ್ಲ ನಾನು. ನೆನ್ನೆ ನಾನು ಪೂರ ತಿಂದು ಬರ್ತಾ ಬಂದ ಒಂದು ಜ್ಯೂಸ್ ಇದು ಐಸ್ ಕ್ರೀಮ್ ರೆಡ್ ಒಂದು ತಿಂತ ಪರ್ಪೆ ಅದೊಂದು ತೂಕ. ಫೈನಲಿ ಡಿಸ್ಕಷನ್ ಮಂತದ fruit salad with ice cream ಪಂಡ can black currant ಪಂಡ ಸ್ಕೋಪು ಇಂಕ್ ಇಷ್ಟ ಐಕ್ ದಾಲ ಬಂದೆ ಬ್ಲ್ಯಾಕ್ ಕರೆಂಟ್ ಐಸ್ ಕ್ರೀಮ್ ಶೋಕತ. ಮುಕುಲ್ ಪೂರೆಟ್ಲ ಟಾಪ್ ಮಾತ್ರ ಐಸ್ ಕ್ರೀಮ್ ಉಂಡ ಭಾರಿ ಶೋಕುಂಡು ಫುಡ್ಡು. ನನಗೆ ಲಾಸ್ಟ್ಗೆ ನಿಂಬು ಜ್ಯೂಸ್ ಪರೋಡೆ ಇದನ್ನ ಖರಾಬ್ ತಿನ್ನ. ಐಸ್ ಕ್ರೀಮ್ಲ ಭಾರಿ ಶೋಕುಂಡು. ಯಾನ್ ನೆನ್ನ ಪೂರ ತಿಂದ ರೂಮ್ ತಿಕ್ಕುವೆ ಅವಂದ ಬತ್ತಾ ವಿಷಯದ ಮನಗ ಬರ್ಸ ಬೈದಿನಿ ಮಾರೆ ಜೋರು ಬೊಲ್ಲ ನಮ್ಮ ಊರುಡ್ಲ ಬರ್ಸ ಗೆತ ಮೂಲ ಬಾರಿ ಜೋರು ಬರ್ಸ ಬರ್ತೇನೆ ಫುಲ್ ಚಂಡಿ ಆತಂತೊಲೆ ಊರು ಪೂರ ಚಂಡಿ ಆತನು. ಇತ್ತೆ ಎಂಕಲ್ಲ ರೂಮಿಗೆ ಪೋಂದಿಲ್ಲ ಮೂಲು ಒಂಜಿ ಬಾಟಲ್ ನೀರ್ಲ ದೆತೊಂದು ಕಾಂಡೆ ಮುಟ್ಟ ಬಾಜಿ ಎಲ್ಲ ಅಂಡ ಸುರು ಕೇಸಕ್ಕೆ ಆತ ಫುಲ್ ಅರಲ್ ಬೀಸಿದೆ ನೆಟೆ ಪೂರ ಆಂಡ ಟ್ರೈ ಮನ್ಪೆ ಎಲ್ಲ ವೀಡಿಯೋ ಮನ್ಪರೆ ಬಟ್ ಇಡೀ ತೀರ್ಥಹಳ್ಳಿ ತೀರ್ಥಹಳ್ಳಿ ತಂದು ತೀರ್ಥಹಳ್ಳಿ ಅಂತ ತೋಜಾಯಿರೇಗ ಮಲ್ಲ ಫುಡ್ಡು ಮಾತ್ರ ಮಸ್ತ್ ಶೋಕಿತ್ತದ. ಲಾಸ್ಟ್ ಬಂಜಿ ಶೋಡೆ ಸರ್ಬತ್ ಪರ್ಮಿ ಮಾರೆ ದಾಯ್ ಪಂಡ ಬಂಜಿದ ಪೂರ ಖರಾವಡ ತೈಕ್ ತುಲೆ ಎಂಕಲ್ ಫಸ್ಟ್ ಫ್ಲೋರ್ ಉಡಲ್ಲ ತಿಂಡದು ಒಂಜಿ ಸ್ಟೆಪ್ ಮಿತ್ತದ ಏನಾಪುಜಿ ಬಂಜಿ ಫುಲ್ ಅಂತ. ಧನುವರಿ ಬಲಿ ಪಶು ಎನ್ನೊಟ್ಟಿಗು ಕೇರಳ ಜನ ದಿಕ್ಕಿದ್ದಾರೆ ಅಂತ ಧನುನ್ಲೆ ತಂದು ಬೈದಿನಿ ನಾನು. ಎಂಕ್ಲ ರೂಮ್ ಬರ್ತೇನೆ ತೋಜಾಗ ಕಮ್ಮಿ ರೇಟ್ದ ಕಮ್ಮಿ ರೇಟ್ದ ರೂಮು ವೆಯ್ಟ ಒಂದು ರೂಮ್ ಎಂಚ ಉಂಟು ತೂಲೆ ಶೋಕುಂಡ ಅತ್ತಿ ಕಡೆ ಏನು ತೋಜ ಆಯ್ತು ರೂಮ್ ಕುಡದ ತೋಜ ಅವನು ನನ್ನ ಸತ್ಯ ಕನ್ಪ ಮೀದು ಜಪ್ಪುನು ಗಟ್ಟಿ ಚೋಚ ಕಾಂಡ ಐದು ಗಂಟೆ ಲಕ್ಕರಂಡಿ ಬಿಜತ್ತದ ಏಕ್ಪೆ ಪೋಂಕ್ರೆ ಬೇಗಲ ಇತ್ತ ಮೀದು ಜಪ್ಪರ್ ಅನ್ಕೋನು ಕಾಂಡ 5 ಗಂಟೆಗೆ ಅಕ್ಲು ಬರ್ಬೇಕು ಅಂತೀರ ಅಕ್ಲನ್ ಮೇಕಪ್ ಅಂತದ್ದು ಪೂರ ಆಗಿ ಮೇಲೆ ಲಕ್ಕದು ಬಿ ಲಕ್ಕದಲ್ಲಿ ತಂದು ಪೋಪುನೆ ಡ್ರೆಸ್ ಒಂಜಿ ಬೇತೆ ಪತ್ತೊಂದು ಬೈದೆ ಇಲ್ಲ ಯಾಣ ಬೇತೆ ಪತ್ತೊಂದು ಬೈದೆ. ಓಕೆ ನನ್ನ ಗುಡ್ ನೈಟ್ ನನ್ನ ಮೀದು ಜಪ್ಪುನು ಕಾಂಡೆ ತಿಕ್ಕುವೆ ಆ ಒಂದ ಬಂಜಿಗೆ ತಿಂದು ಸರಿಟೆ ಸತ್ಯವನ್ಪೆ ಪಾತ್ರ ಪೂಜಿ ಸೀಂಕು ನೆಟ್ಟು ಗುಡ್ ನೈಟ್ ಗುಡ್ ನೈಟ್ ಕಾಂಡೆ ತಿಕ್ಕ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಸತ್ಯಪ್ಪ ನೋಡಣ್ಣ ಎಡ್ಡೆ ನಿದ್ರೆ ಬರ್ತದೆ ಆಯ್ತು ಜೇದಿ ಶೋ ಕೂಡ ಜೊತೆ ಗಟ್ಟಿ ನಿದ್ರೆ ಯಾನ ಲಕ್ಕದು ಮೀದು ಕೂಲಿ ಮೊನೆ ತೆಗೆದು ಪೂರ ಒಂಜಿ ಶೋಕದ ಲಿಪ್ಸ್ಟಿಕ್ ಪಾಡಿ ಅವನೇನ ಹೊಸ ಶೇಡ್ ಫಸ್ಟ್ ಟ್ರೈ ಮಾಡ್ತೀನಿ. ನಿಕ್ಲೆ ಈ ಲಿಪ್ಸ್ಟಿಕ್ ಶೇಡ್ ಬೋಡಿತ್ತನ್ನು ನಾನು ಕಮೆಂಟ್ ಮಾಡ್ಕೊಳ್ಳೆ ನೆಕ್ಸ್ಟ್ ವೀಡಿಯೋ ನಾನು ಪನ್ಪೆ. ಓಕೆ, ಎನ್ನ ಕ್ಲೈಂಟ್ ನನಲ ಬೈಜೆರ್. 5:30ಗೆ ಬರ್ಪೆ ಬಂದಿತ್ತೇರಿ. 6 ಗಂಟೆ ಆಂಡ್. ಎಂಕ್ ಅಟ್ಲೀಸ್ಟ್ ಒನ್ ಅವರ್ ಬೋಡು ಪನ್ಪೆ. ಬೊಕ್ಕ ಗೊತ್ತುಜಿ ದಾದ ಆಪುಂಡು ಪಂಡದ. ಬರೊಂದುಲ್ಲ ಅಂತ ಪಂಡೇರ ಮೆಸೇಜ್ ಮಲ್ತದ. ಇತ್ತೆ ಅರೆಗೋಸ್ಕರ ವೇಟ್ ಮಲ್ತದಲ್ಲ. ಮೂಲು ಪೂರ ಸೆಟ್ ಮಲ್ತದ ಇತ್ತೆ ಪ್ರಾಡಕ್ಟ್ ಪೂರ. ನೀರು ತುಲೆ ಕಂತಿತ್ತು. ಅವು ನೀರು ಖಾಲಿ ಆಯ್ತದೆ ಒಂಜಿ ಡಬ್ಬೆದ. ಸತ್ಯ ಕೂಡೆ ರಾತ್ರಿ ಬಾಜೆಲ್ ಮಾರ. ಅವು ರೋಟಿ ತಿಂತಿನದ ಸರಿಟ್ಟೆ ಬಾಜೆಲ್ಟ್ ದಾಲ ಬಲ್ಲಿ ಎಂಕ್ಲು. ಬೊಕ್ಕ ಪ್ರಾಡಕ್ಟ್ ಪೂರ ತೂಲೆ, ಪೂರ ಸೆಟ್ ಮಂತಿತ್ತೆ. ಎಲ್ಲಿಯ ಬ್ಯಾಗ್ ಪತೊಂದು ಬೈದಿನಿ ಫೋಟೋಶೂಟ್ ಗತ ಅಕ್ಲೆಗ್. ಐಕೋಸ್ಕರ ಒಂಜಾತ ಪ್ರಾಡಕ್ಟ್ ದಾಯ ಪತೊಂದು ಬರ್ಪುಂಡು ಪಂಡ ಎಲ್ಲಿಯ ಬ್ಯಾಗ್ ಬೈದೆ. ಎಂಕ್ ಮೂಲು. ಓಕೆ, ನನ್ನ ಕ್ಲೈಂಟ್ ಬತ್ತಿ ಬೊಕ್ಕ ವೀಡಿಯೋ ಮನ್ಪರೆ ಟ್ರೈ ಮನ್ಪ. ಇಂಬೆ ಸತ್ಯ ಲಕ್ಕುಜಿ ಅಂದಿನಿ. ಕ್ಲೈಂಟ್ ಬತ್ತದ ಅರ್ಧ ರೆಡಿ ಆಯಿ ಬೊಕ್ಕ ಎಲ್ಲ ಲಕ್ಕಾವೆ. ಬೊಕ್ಕ ಮೀದು ಕೂಲಿ ಮಾಲ ದಕ್ಕದು ಪೂರ ಪಿದಾಡಿನಾಗ ಸರಿ ಆಪುಂಡು. ಓಕೆ, ನನ್ನ ಕ್ಲೈಂಟ್ ಬಂದಾಗ ದಿಕ್ಕ. ಮೇಕಪ್ ಪೂರ ಮಂತದಾದ್. ಸತ್ಯ ಪನ್ಪೆ, ವೀಡಿಯೋ ಮನ್ಪರೆ ಟೈಮ್ ಇಜ್ಜಾಂಡ್. ಅಂಚ ಮೇಕಪ್ ಪೂರ ಮಲ್ತದಾದ್ ಅಕಲ್ ಅಡೆ ಶೂಟ್ ಮಲ್ಪರೆ ಪೋತೇರು. ಬಟ್ ಎಂಕುಲು ಮಾತ್ರ ಇಂಚಿ ಬೈದ. ದಾಯ ಬನ್ನಾಗ ಮೂಲೊಂಜಿ ಮಸ್ತ್ ಶೋಕುದ ಕೆರೆ ಉಂಡು. ಐಟ್ ಮಸ್ತ್ ಬಾತುಕೋಳಿ ಉಂಡು, ತಾವರೆ ಉಂಡು. ಎಂಚ ಉಂಡು ಪಂಡ ಪಿದೈಡ್ದೆ ತೂವರೆ ಖುಷಿ. ಎಂಕುಲು ಒಂಚೂರು ಕೈತಲ್ ಪೋದು ನಿಕ್ಲೆಗ್ ಈ ವಿಡಿಯೋ ತೋಜಾವೆ. ಬೊಕ್ಕ ಯಾನ್ ರೆಡಿ ಮಲ್ತಿನ ಕ್ಲೈಂಟ್ನ ಫೇಸ್ನ ತೋಜಾವೆ. ಓಕೆ, ಸತ್ಯ ಧನು ಒಂಜಿ ವೇಳೆ ಐಕ್ ಮಿನಿ ಬೂರುಂಡ ಪುನಾಲ ದಿಕ್ಕಂದು ಒಯ್ತದು ಒಯ್ತದು ಪಂಡ ಒಯ್ಪುಂಡು ಮಣ್ಣು ಒಯ್ಪುಂಡು ಅಲ್ಪ ತಿರ್ತು ತಾವರೆ ಉಂಡು. ಆ್ಯಕ್ಚುಲ್ ಆದ ಐಟ್ ತಾವರೆ ತೋಜುಜಿ. ಅವು ಬಾತುಕೋಳಿ ಮೇ ಉಂತು ಉಂತುಲೆ ನಿಕ್ಲೆ ತೋಜಾವೆ. ಅಲ್ಲ, ಅಲ್ಪ ಬಾತುಕೋಳಿ ಪೂರ ಸ್ವಿಮ್ಮಿಂಗ್ ಮಂತೊಂದುಂಡು. ಉಂದು ಪೂರ ತಾವರೆ ತುಲೆ. ನೆಟ್ಟೆ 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 ತಾವರೆ ಉಂಡು. ಐಟ್ ತಾವರೆ ತಾವರೆದ ಅಲ್ಪ ತೋಜುಂತಲ್ಲ ತಾವರೆ. ಒಂಜಿ ಮುಗ್ಗು ಬೈದನಲ್ಲ ಮೂಲು ಮುಗ್ಗು ಬೈದನು. ಓಕೆ, ಪಕ್ಕಿ ಪೂರ ಬಲ್ತೊಂದುಂಡು. ಬಾರಿ ಶೋಕು ಉಂಡು ಮಾತ್ರ ವ್ಯೂಸ್ ನೆಟೆ. ತುಲೆ ಪಚ್ಚೆ ಪಜಿರಡು ಅವಲೊಂಜಿ ಉಂದು ತುಲೆಗೆ ಬಾತ್ಕೋಳಿ ಸ್ವಿಮ್ಮಿಂಗ್ ಮನ್ಪೊಂದು. ಮೀನಿಪ್ಪು ನೆಟ್ ರಾಶಿ ಮಿಮ್ಮಿಪ್ಪು. ದಾಯ ಪಂಡ ಅಲ್ಪ ಅಲ್ಪ ಗುಲ್ಲೆ ಗುಲ್ಲೆ ಬರೋದುಂಡು. ಅಂಚಾದಿ ಪೂರ ಮೀನಿಪ್ಪು. ಈತ್ ಮಲ್ಲ ಕೆರೆ. ಎಂಕ್ಲೆ ಕೆಲವು ಕೆರೆ ತಿಕ್ಕಂಡ. ಅಲ್ಲ, ಅಕುಲು ಅಲ್ಪ ಉಲ್ಲೇರು, ಅವ್ಲು ಉಲ್ಲೇರು. ಎಂಗ್ಲ ನೆಟ್ ನಡತೊಂದು ಬರ್ತೀನಿ. ಎಂಕ್ಲ ಒಂಜಿ ರಡ್ಡ್ ಫೋಟೋ ದೆಪ್ಪನೆ ಬೈದಿನ ದೇವಸ್ಥಾನ ಒಂದುವೆ. ಭಾರಿ ಶೋಕುಂಡು ಮಾತ್ರ ದೇವಸ್ಥಾನ. ಮಸ್ತ್ ಪರಾತ ದೇವಸ್ಥಾನ ಆದಿಪ್ಪೊಡು. ದೇವೆರ್ನ ದಾಲ ತೋಜುಜಿ ನೆಟ್. ತುಲೆ, ಇಂಚ ಉಂಡು. ಎನ್ನ ಕ್ಲೈಂಟ್ ಅವ್ಲು ಉಲ್ಲೇರ. ಹಿಂದೆ ಹಿಂದೆಯಿಂದ ಬನ್ನಿ. ಇಬ್ಬರು ಒಳಗಿಂದ ಬನ್ನಿ, ಒಳಗಿಂದ ಬನ್ನಿ. ಮೇಡಮ್ ಹಂಗೆ ನೋಡಿ, ಹಿಂಗೆ ಕರ್ಕೊಂಬರ್ತೀರಲ್ಲ, ಹಿಂಗೆ ಕರ್ಕೊಂಬರ್ತೀರಲ್ಲ, ಹಿಂಗೆ ಜಸ್ಟ್ ಹಿಂಗೆ ಇಳಿಸ್ತೀರಾ. ಸ್ಮೈಲ್, ಲಿಪ್ ಓಪನ್. ಅವ್ರು ನೋಡಿ ಕೂಡ ಲಿಪ್ ಓಪನ್ ಮಾಡು. ಮೇಡಮ್, ನೀವು ಸ್ಮೈಲ್ ಇರಲಿ. ನೀವು ಓಪನ್ ಲಿಪ್ಪೇ ಇರಲಿ ನಿಮ್ಮದು. ಇಬ್ಬರು ಲಿಪ್. ಇಲ್ಲಿ ಬನ್ನಿ, ಇಲ್ಲಿ ಬನ್ನಿ ಬೇಗ. ಶೋಕುಂಡು ಫ್ಲವರ್. ಇತ್ತ ಫಸ್ಟ್ ಡ್ರೆಸ್ ಉಲ್ಲೇರು. ನೆಕ್ಸ್ಟ್ ನೆಕ್ಸ್ಟ್ ಸಾರಿ ಪಾಡ್ರೆ ಉಂಡು. ಅವು ಬೊಕ್ಕ ಒನ್ ಪೀಸ್ ಡ್ರೆಸ್ ಮೇಕಪ್ ಮಲ್ಪರೆ ಉಂಡು. ದಾಲವ ಪ್ಲೇಸ್ ಮಾತ್ರ ಸೂಪರ್ ಉಂಡು. ಮೂಲೊಂಜಿ ನಂದಿ ತೂಲೆ. ಅವು ದಾದನ ಆತುಂಡು ನಂದಿ ನಂದಿನ ಮೋನೆ. ಎಂಕ್ ಡೌಟು, ಮಸ್ತ್ ಪರಾತು ದೇವಸ್ಥಾನ ಆದಿಪ್ಪೊಡುಂದು. ಇಂಚಲ ಆದಿಪ್ಪರ ಯಾರು ನಂದಿನ ಅರ್ಧಡ್ ಕೆತ್ತುದು ಬುರ್ತಿಲೆ ಕಲ ಉಂಡೊಂದು ಕಲ್ಲ ಅರ್ಧಡ್ ಉಂಡು. ತುಲೆ, ಗೊತ್ತಿಜ್ಜಿ. ತೂಯೆರೆ ಪಂಡ ನಂದಿಂದೆ ಆಪುಂಡು. ದಾಯೆ ಪಂಡ ಶೇಪ್ ಅಂಚನೆ ಉಂಡು. ತುಲೆ, ಬೊಕ್ಕ ಶಿವಲಿಂಗದ ಕಲ್ಲುಂಡು. ಪೂರ ಅಲ್ಪ ಅಲ್ಪ ಉಂಡು. ಬಟ್ ದೇವಸ್ಥಾನ ಮಾತ್ರ ಭಾರಿ ಶೋಕುಂಡು. ದಾದನ ಉಂಡು, ಬಟ್ ಎಂಕ್ಲೆ ಫೈಂಡ್ ಔಟ್ ಮನ್ಪರೆ ಒಂದಿಜ್ಜಿ ಅವು ಎಂಚ ಅಂದ್. ದಾದನ ಒಂಜಿ ಉಂಡು ಮಾತ್ರ. ದಾತೊಂದುಲ್ಲೆ ಅಕ್ಲೆ ಇಪ್ಪ ಶೂಟ್ ಆಪುಂಡು. ಒಂದು ಒಂಜಿ ಮೀಟ್ ಬಡಲ ಆವೊಂದುಂಡು. ಆ್ಯಕ್ಚುಲ್ ಆರ್ ಎಂಕ್ ತಿಂಡಿ ಕೊರ್ತೆ ತಿನಿಯರೆ ಅಂದ್, ಬಟ್ ಐಟ್ ರಡ್ಡೆ ಪ್ಲೇಟ್ ಇಪ್ಪುನು. ಎನ್ನ ಕ್ಲೈಂಟ್ ರೇಣುಕಾ ಪಂದ್, ಆರ್ ತಿಂತುಜೆರ್ ಬಂಜಿಗ್ ದಾಲ. ಅಂಚಾದ್ ರಡ್ಡ್ ಪ್ಲೇಟ್ ತಿಂಡಿ ಇಪ್ಪುನ ಅವು ದನುಲ ಉಲ್ಲೆ. ಐಕ್ಕೋಸ್ಕರ ಯಾನ್ ಪ್ಲ್ಯಾನ್ ಪಾಡ್ಯೆದ ದಾದ ಪನ್ನಗ ಕುಡೊಂಜಿ ಪ್ಲೇಟ್ ತಿಂಡಿ ಕನತದು ಒಟ್ಟಿಗೆ ತಿನ್ಕ ಪಂದ್. ಆರ್ ಬುಡ್ರೆ ಪೂಜಾತ. ಅಂಚಾದ್ ಬಡ ಆಪುಂಡು, ದಾಲ ಅನ್ಪುಲೆಕಲ ಇಜ್ಜಿ. ಚಾ ಪರ್ತುಜಿ, ತರೆ ಬೇನೆ ಆಪುಂಡು. ಬೊಕ್ಕ ಚಾ ಪರ್ಜಿಂಡ ನಿಕ್ಲೆಗ್ ತರೆ ಬೇನೆ ಆಪುಂಡ? ಚಾ ಪರೊಂದಿತ್ತಿನಕುಲು ಒರಾನೆ ಚಾ ಪರ್ರೆ ಆಯ್ಜಿಂದಾಂಡ ಎಂಕಂತೂ ಮಸ್ತ್ ತರೆ ಬೇನೆ ಆಪುಂಡು. ಯಾನ್ ಈ ಲಿಪ್ಸ್ಟಿಕ್ ಶೋಕ್ ತೋಜುನದ, ಸಾರಿ ಸಾರಿ, ಎಂಕ್ ಈ ಲಿಪ್ಸ್ಟಿಕ್ ಶೋಕ್ ತೋಜುನದ, ರೆಡ್ ಕಲರ್ ಭಯಂಕರ. ಆಫ್ಟರ್ ಲಾಂಗ್ ಬ್ರೇಕ್ ಒಂಜಿ ಡ್ರೆಸ್ದ ಶೂಟ್ ಆಂಡ್. ನನ ನೆಕ್ಸ್ಟ್ ಸಾರಿದ ಶೂಟ್ ಉಂಡು. ಎಂಕ್ ಕಾತು ಕಾತುದು ಬಚ್ಚಿದು ಉಂಡು. ಎಂಕ್ ಸತ್ಯ ಪನ್ಪೆ, ನಿದ್ರೆ ಬರೋದುಂಡು ಕಣ್ಣುಡು. ನಿದ್ರೆ ನಿದ್ರಾ ದೇವೆರೆ ನಾನು ಜೆಪ್ಪು ಜೆಪ್ಪು ಪನೊಂದುಲ್ಲೆರ್ ಅತ. ನನ ಸಾರಿ ಚೇಂಜ್ ಮನ್ಪರೆ, ಸಾರಿ, ಡ್ರೆಸ್ ಚೇಂಜ್ ಮಂತ್ ಸಾರಿ ಪಾಡ್ರಂಡು. ಎಂಕ್ ಅತ್ತ, ಆರೆಗ್. ಸಾರಿ ಪೂರ ಚೇಂಜ್ ಮಂತದು, ಫುಲ್ ಮೇಕಪ್ ಗೆತ್ತದು ಕೂಡ ಪಾಡ್ದು. ದಾಯೆ ಪನ್ನಗ ಈ ದೊಂಬು ಗುಂಡ ತಪ್ಪು ಮೇಕಪ್ ಪೂರ ರಟ್ಟದು. ಐಕ್ ಕುಡೋರ ಮೇಕಪ್ ಮಲ್ತೀನಿ. ಅರೆಗ್ ಒಂಚೂರು ಎಂಚ ಮಲ್ದೆನ್ ಪಂಡ ಒಂಥರ ಟ್ರೆಡಿಷ್ನಲ್ ಲುಕ್ ಲೆಕ್ಕ ಮಲ್ದೆ. ಬಟ್ ಇತ್ತ ಕುಡೊಂಜಿ ಶೋಕುದ ಪ್ಲೇಸ್ ತೋಜಾಯರೆ ನಿಕ್ಲೆಗ್ ಯಾನ್ ಈ ವಿಡಿಯೋ ಮಲ್ತೀನಿ. ಆ ಬ್ರೈಡ್, ಬ್ರೈಡ್ ಅತ್ತು, ಸಾರಿ, ಎನ್ನ ಕ್ಲೈಂಟ್ ತೋಜಾವೇನ. ಮುಲ್ಪ ತೂಲೆಗೆ, ಆ್ಯಕ್ಚುಲಿ ಮುಲ್ಪ ತೂಲೆ. ಓ ಮೈ ಗಾಡ್, ಮಸ್ತ್ ಶೋಕ್ ಉಂಡು ಪ್ಲೇಸ್. ಒಂಜಿ ನಿಮಿಷ. ಶಿವ ದೇವರು ತೂಲೆ, ಎನ್ನ ಫೇವರೇಟ್ ದೇವೆರ್. ಅಡೆ ಪೋಯ್ ತೂಲೆ. ಅಮ್ಮ ದೇವರೇ, ಬೆಚ್ಚ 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 ಬೆಚ್ಚ. ಶಿವ ದೇವೆರ್ ಎನ್ನ ಫೇವರೇಟ್ ದೇವೆರ್. ಸ್ವಾಮಿ ದೇವರೇ, ತೂನಾಗ ಅಡ್ಡ ಊರುಗಂದ ಆಪುಂಡು. ಅಂಚ ಉಲ್ಲೆರ್ ದೇವೆರ್ನ ಮೋನೆ ತೂನಾಗ. ಮೂರ್ತಿ ಎಂಚ ಉಂಡು ಪಂಡ ಕಣ್ಣು ಬುಲಾದ್ ತೂಪುಲೆಕ ಉಂಡು. ಇತ್ತೆ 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 ತೂಪುಲೆಕ ಉಂಡು ದೇವರೇ. ಬ್ಯಾಕ್ ಸೈಡ್ ಫುಲ್ಲು ತೂಲೆಗೆ, ಫುಲ್ಲು ನೀರು ನೀರು. ಅಲ್ಪ ಪೂರ ನೀರುಡು ಗೊಬ್ಬೊಂದುಲ್ಲೆರ್. ಎಂಕುಲು ಇತ್ತೆ ನೀರಿಗೆ ಜಪ್ಪುನು, ಅಡೆ ಮುಟ್ಟ ಪೋಪೇನ್ ಇತ್ತೆ. ಅವ್ಲು ಫೋಟೋ ಶೂಟ್ ಆವೊಂದುಂಡು. ಮೂಲು ಯಾನ ದುಂಬುಡು ನಡ್ತೊಂದುಲ್ಲೆ. ಅಶ್ವತ್ಥ ಕಟ್ಟೆ ಉಂಡು. ನಮ್ಮ ದನು ಅಲ್ಪ ಒಂದೆ ಪೊಂಕ್ರಿ ಕಿಟ್ಟೆ ತೂಲೆ. ಪಿರ ತಿರ್ಗಿನಿ ಮಾರೆ, ಇಂಚಿ ಬನ್ನಗ ತೋಜ. ಯಾವಾಗಲೂ ಕೈ ನೋಡಿ, ವೆಡ್ಡಿಂಗ್ ಆಗೋವರೆಗೂ ನೆನಪಿಲ್ಲ. ಕೈ ಹಿಂಗೆ ಇರಬೇಕು ನಿಮ್ಮದು. ಓಕೆ, ನೀವು ಮೇಡಮ್, ನಿಮ್ಮ ಬೇಡ. ನೀವು ನೋಡಿ, ನೀವು, ನಾನು ಹೀಗೆ ನಿಮ್ಮ ಕೈ ಇಲ್ಲ. ನೀವು ಯಾವಾಗಲೂ ಹಿಂಗೆ. ಫೈನಲಿ ಅಂಕಲ್ ನೀರು ದಡೆಗೆ ಬತ್ತ ಚೂರು ಆಂಡ ಅಲ್ಪ ಅಲ್ಪ ಬುದ್ಧನ ವಿಗ್ರಹ ಪೂರ ಉಂಡು. ದಾಯ ದೀತಿರೊಂದು ಗೊತ್ತುಜ್ಜಿ ಮಾತ್ರ. ಅಲ್ಪ ಅಲ್ಪ ಉಂಡು, ನಿಕ್ಲೆ ತೋಜವೇನ? ಸಾಬೂನು ಪೂರ ಉಂಡು ಮಾರೆ. ರಮೀತಿನ ನಂದು ವರಾನೆ ಅಂದ್. ಅಲ್ಲ, ಅವಳು ಒಂಜಿ ಮೂರ್ತಿ ತುಲೆ. ಅವಳೊಂಜಿ ನಡು ನೀರುಡು ಉಂಡು. ಮೂಲೊಂಜಿನ ಉಂಡು. ಅಲ್ಲ, ಮೀನುಂಡು, ಮಿಮ್ಮಿ ಉಂಡು, ಮಿಮ್ಮಿ ಉಂಡು, ಕಿನ್ಯ ಕಿನ್ಯ ಮಿಮ್ಮಿ ಉಂಡು. ಶೋಕ ಪುಣ್ಮೆ ಇಡೇ ಮುಟ್ಟ ಬತ್ತಿನಕ್ಕೆ ಸಾರ್ಥಕ ಆಂಡ್, ಖುಷಿ ಆಪುಂಡು. ಆಂಡ ಇಂಚಿತ್ತ ಪೂರ ಸೀನರಿ ತೀರ್ಥಹಳ್ಳಿಡ್. ಓ ಈಗ ದಾಲ ಮಲ್ಲೆ ಈ ಮೇಕಪ್ ಫೀಲ್ಡ್ ಬತ್ತಿನಿರ್ದು ಬೊಕ್ಕ ಇಂಚಿತ್ತಿನ ಪೂರ ಹಿಸ್ಟಾರಿಕಲ್ ಪ್ಲೇಸ್ ತಿರ್ಗರೆ ಪೂರ ಮಸ್ತ್ ಖುಷಿ ಆಪುಂಡು. ಎನ್ನೊಟ್ಟಿಗೆ ದನುಲ ಎಲ್ಲೊಂಜಿ ಕುಡೊಂಜಿ ಕೋಡಿಗ್ ವರಂಡ ಓಡೆಂದು ಪನ್ಪೇನೆ. ದಾದೆಲ್ಲ ನೀರುಡು ಖುಷಿ ಆಪುಂಡು. ಶೂಟ್ ಮಂತೊಂದುಲ್ಲೆರ್. ಶೂಟಿಂಗ್ ಆವೊಂದುಂಡು ಪ್ರೀ ವೆಡ್ಡಿಂಗ್ the. ಎಂಕಲ್ನ ಮೂಲ ಮಾತ್ರ ಸೂಪರ್ ಗೊಬ್ಬುನ ಗೊಬ್ಬುನ ಫೀಲಿಂಗ್. ಇದಾದ ಮೇಲೆ ಆಡುನು ಮೀನಾ ಮೀನ್ ನಾಡೊಂದುಲ್ಲೆ. ದಾಲ ಪಲ್ಲೆ ಎಂಕ್ಲೆ ಮಸ್ತ್ ಖುಷಿ ಆವೊಂದುಂಡು. ಉಂಟು ಕಾಲಿನ ಹತ್ತಿರ. ತುಲೆಗೆ ಮೀನುಂಡು ತುಲೆ. ಎನ್ನ ಮೊಬೈಲ್ ಬೆಚ್ಚಡ್ ಒಂಜಿ ಚಪಾತಿ ಐಪೋಲಿ ಆತ್ ಬೆಚ್ಚಾತನ್ ಮಾತ್ರ. ಈ ಮೀನು ಲೆಗಾಪು ನಾನು ಎನ್ನ ಕಾರ್ ತಿನೋಡ ಬೊರ್ಚ ಅಂದ್. ತಿನ್ಲೆ ಜೋಕುಲೆ ಐಕೇ ಕೂಚಿದಿನ ತನಟೆ. ಮಲ್ಲ ಮಲ್ಲ ಮೀನುಂಡು. ಈ ಬೂತೈದ ಸೈಜ್ ಉಂಡು ಮಾರ ಮೀನು, ತರು ಬೂತೈದ ಸೈಜ್ ತೂಲುದಿದೆ. ಮಲ್ಲ ಮಲ್ಲ ಮೀನು. ಐಕೆನ್ನ ಕಾರನ್ ತಿಂಡ್ರೆ ಮನಸ್ಸು ಇಜ್ಜಿ. ಎಸ್, ಫೋಟೋಶೂಟ್ ಆನಂದು ದುಂಬುಗು. ಫ್ಲವರ್ ಒಂಜಾಯ್ಜಿ ಮಾರೆ. ಫ್ಲವರ್ ಎಂಕ್ಲೆಗ್ ತಿಕ್ಕಿಜಿ. ಒಂಜಿ ಉದ್ದದ ಫ್ಲವರ್ಸ್ ಬೋರ್ಡ್ ಇತ್ತಂಡ, ಬಟ್ ಇತ್ತಿನೆಟ್ ಯಾಕರ್ದನೆ ಫ್ಲವರ್ಸ್ ಪಾಡಿನಿ ಚೂರು. ಲೊಕೇಶನ್ ಅದು ಎಂಕುಲು ಘಾಟಿದಂಚಿ ಬತ್ತ. ಮುಲ್ಪ ಮಂಗರ ಆಶೆ ಉಂಡು. ನಿಕಲ್ ನಂಚಿತಿನ ತೋಜಾವೇ ಅದ ಇಲ್ಲಿ. ಮಂಕಿ ಫ್ಯಾಮಿಲಿ ಫ್ಯಾಮಿಲಿ ಉಲ್ಲೆರ್. ಸತ ಇಂಜಿನಲ ಫುಲ್ ಗುಡ್ಡ ಗುಡ್ಡ ಗುಡ್ಡ. ಎಂಕ್ಲೆಗ್ ಫುಲ್ ತಿರ್ಗಿ ತಿರ್ಗಿ ಸಾಕಾಗ್ಬೋದು. ದುಂಬು ಬಾಪುಜಿ ಮಾರ. ಅಕುಲು ಎಂಚ ಶೂಟ್ ಮಂತೊಂದುಲ್ಲೆರ್, ಎಂಕೆ ಆವೊಂದುಂಡು. ಯಾನಿ ಇತ್ತೆ ಬೈದೆ ಮೂಜಿನೆ ಲೊಕೇಶನ್ ಆಗ. ಇತ್ತೆಲ ಅಂಚೆನೆ ಮೇಕಪ್ ಪೂರ ಗೆತ್ತದ, ಲ್ಯಾಶ್ ದಿಂಚ ದೆತ್ತದ, I makeup ಪೂರ. ಬಡ ಪೂಜಿದು ಸೀಂಟಿದು ಫೇಸ್ ವಾಶ್ ಮತ್ತದ ಕೂಡ ಮೇಕಪ್ ಮಲ್ತೀನಿ. ಸೀರಿಯಸ್ಲಿ ಪನೊಂದುಲ್ಲ, ಎಂಕಿನಿ ಮಸ್ತ್ ಸಾಕಾಣ. ಅಂಚನೆ ನೀ ಡಿಫ್ರೆಂಟ್ ಡಿಫ್ರೆಂಟ್ ಪ್ಲೇಸ್ಗೆ ಇತ್ತೆಂಕುಲು ಬೈದ ಕಾಪು ಬೀಚ್ಗೆ. ಯಾನ್ ನಿಕ್ಲೆಗೆ ಕಡೆ ಪಂಡ, ಈ ಒಂಜಿ ಫೀಲ್ಡ್ಗೆ ಬತ್ತಿನ ಇರೋದು ಬೊಕ್ಕ ಯಾನ್ ಎಡ್ಡ ತಿರುಗಿ ಅಂದ್. ಎನ್ನಂದಿನ ಒಂಜಿ ದಿನಟ್ಟು ಓಡಿ ಪೂರ ಪೋಯ ಬಲ್ಲಿಗೆ. ತೀರ್ಥಹಳ್ಳಿ ಪೋಯ, ಅವಾಯ್ ಬೊಕ್ಕ ಆಗುಂಬೆಗ್ ಪೋಯ, ಘಾಟಿ ಅವಾಯ್ ಬೊಕ್ಕ ಲಾಸ್ಟ್ ಬತ್ತೀನಿ ಕಾಪು ಬೀಚ್ಗೆ. ಸೂಪರ್ ಫೀಲಿಂಗ್ ಮಾತ್ರ. ಮಸ್ತ್ ಮಸ್ತ್ ಸಾಕಾತನ. ಮಸ್ತ್ ಮಸ್ತ್ ಅವು ದನೊಂದುಲೆಗೆ ನೀರಿಡು. ಭಾರಿ ಖುಷಿ ಆತು. ನಾ ಗಾಯಲ್ನೆ ತುಂಬ ಇದ್ದೀನಿ. ನಾನು ಕೇರಳ ಜೊತೆ ಇಜ್ಜಿ ಬಂದ ಪಂಡ ಮೇಕಪ್ ಪೂರ ಯಾನೇ ಮನ್ಪುನ. ಎಂಕೊಂಜಿ ಜಸ್ಟ್ ಏರನೆಲ್ಲ ಏನುಂಟು ಬೋಡಿತ್ತನು. ಅಂಚ ಆಯನ್ಲೆ ತಂದು ಬೈದೆ. ಆಯಗ ಖುಷಿ ಆತನು. ರಜೆಟ್ ನನ್ನ ಕ್ಲಾಸ್ ಹೋದು ಬರೋಲ್ಲ, ಯಾನು ಇಡೀ ಊರು ತಿರುಗಿದೆ ಎಂದು. ಓಕೆ, ನಿಕ್ಲೆಗಿತ್ತೆ ಯಾನು ಅರ್ನ ಈ ಲುಕ್ದ ಸಿಂಪಲ್, ಈ ಡ್ರೆಸ್ದ ಸಿಂಪಲ್ ಲುಕ್ಕನ್ನು ತೋಜಾವ. ಅಕಲಿತ್ತೆ ಜಸ್ಟ್ ಬ್ಯುಸಿ ಉಲ್ಲೇರು ಫೋಟೋಶೂಟ್. ತೋಜಾವ ನಿಕ್ಲೆಗೆ ಅಕ್ಕಲ್ನ ಫೈನಲ್ ಲುಕ್. ಆತ ಗೊತ್ತಾಗುತ್ತಿ. ಎಸ್, ಫೈನಲಿ ಈ ವಿಡಿಯೋನು ಮುಕ್ತಾಯ ಮಲ್ಪುನ ಚಿತ್ನ ಪೊರ್ತು ಬೈದಂಡ. ನಿಕ್ಲೆಗೆನ್ನ ವಿಡಿಯೋ ಮಸ್ತ್ ಇಷ್ಟ ಆತ ನಂದೇನುವೆ. ಫಸ್ಟ್ ಟೈಮ್ ಮೇಕಪ್ಗೋಸ್ಕರ ಈತು ದೂರ ಬತ್ತದು, ಈತು ಜಾಲಿ ಮಲ್ತೀನಿ. ಬಟ್ ಮಸ್ತ್ ಟಯರ್ಡ್ ಆತಂಡ್. ಯಾನಿತ್ತೆ ಕಾಪು ಬೀಚ್ ಉಳ್ಳೆ ಅದ. ಮುಲ್ಪದನೆ ಒಂಜಿ ಲೇಡಿ ಬತ್ತದೆಂಡ ಪಾತೆರ್ದು ಪೋಯೆರ್. ಖುಷಿ ಆಂಡ್ ಮಸ್ತ್. ಆರೆನ ಫಾಲೋವರಿಗೆ ಅರೆಗ್ ಡೌಟ್ ಆಂಡಿಗೆ, ಯಾನ್ ಮುಲ್ಪ ಬರಪುನು ಯಾನೇನ ಅಂದ್ ಡೌಟ್ ಆಂಡಿಗೆ. ಅಂಚ ಆರೆನ ಇನ್ಸ್ಟಾಗ್ರಾಮ್ ಪೇಜ್ ತೂದು ಯಾನೇನ ಅಂದ್ ಕನ್ಫರ್ಮ್ ಮಲ್ತದ ಬತ್ತು ಪಾತೆರ್ದು ಪೋಯಿನಿ. ಎಂಕಂತೂ ಮಸ್ತ್ ಖುಷಿ ಆಂಡ್ ಅರೆಡ ಮತ್ತು ಪಾತೆರಿಯ ಪಾತೆರಿಯರ ತಾಪಂದ್. ಅಂಚ ನಿಕ್ಲ ಮಾತ ಸಪೋರ್ಟ್ ದಾತ್ರ ಎಂಕ್ 5000+ ಸಬ್ಸ್ಕ್ರೈಬರ್ ಆತನೆ ಯೂಟ್ಯೂಬುಡು. ನನಲಾತ್ ನಿಕ್ಲ ಸಪೋರ್ಟುನ ಎಂಚಿನ ಅನ್ಪುನು, ನನಲಾತ್ ನಿಕ್ಲ ಸಪೋರ್ಟ್ ಬೋಡೆ ಎಂಕ್ ಪನೊಂದು. ನೆಕ್ಸ್ಟ್ ಟೈಮ್ ಕುಡೊಂಜಿ ಹೊಸ ವೀಡಿಯೋ ದೊಟ್ಟುಗು ನಿಕ್ಲ ಎದುರು ಬರ್ಪೆ. ಆದನೆಟ ನಿಕ್ಲೆ ಮಾತೆರೆಗ್ಲ ಟಾಟಾ, ಬಾಯ್, ಟೇಕ್ ಕೇರ್. ಇಷ್ಟ ಆತನತ ವೀಡಿಯೋ ಎನ್ನ ಏನಿತ್ತ ಅಪ್ಪಣ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಬಾಯ್.